ಪದ್ಮನ ಬಾಕ್ಸ್ ರೆಡಿ ಆವೊಂದುಂಡು ಪದ್ಮನೆ ಊರು ಬಯರೇನಿ ಇಂಚ ಪಿದಾರ್ದು ಪೂರ ಉಂತುದೇರು ಇತ್ತಾರೇನು ಏರ್ಪೋರ್ಟ್ ಬುಡ್ದು ಬರ್ರೆ ಪೋಯರಂಡು ಎಂಗ್ಲಿಗೆ ಬಲೆ ತುಂಬಲೇ ಹಲೋ ಫ್ರೆಂಡ್ಸ್ ಇನಿ ಓನಮು ಮಾತೆರೆಗ್ಲ ಹ್ಯಾಪಿ ಓನಮು ಅಂಚೆ ಇಂಕಲು ಒಂಜಿ ವನಸ್ಸಿಗೆ ಪಿದಾರ್ದ ಕೇರಳದಕ್ಲ ಹೊಟೇಲ್ಡ್ ಒಂಜಿ ವನಸ್ಸು ಉಂಡು ಬಾರಿ ಗಮ್ಮತ್ತದ ವನಸ್ಸು ಅಂತ ಬಂತೇರು ಒಂಜಿ 25-30 ಬಗೆ ಉಂಡುಗೆ ಓದು ತೂವೋಡು ಇಂಚಿನ ಪುರ ಇರೇಟ್ ಪತ್ತೊಂದು ಬೊಕ್ಕ ವೀಡಿಯೋ ತೋಚ್ಪವ ಎಂಕಲು ಇನ್ನು ಎಂಕಲ್ನ ಹತ್ತಿಗೆ ಗಾಡಿ ಬಿಡೊಂದಿಲ್ಲ ಒಂಚೂರು ಟ್ರೈನಿಂಗ್ ಅರೆಗೆ ಅಂಚ ಎದುರು ಟ್ರೈನ್ ಇಲ್ಲ ಕುಲ್ತೇನೆ ಎಂಕಲು ಪುರ ಬಿರಾಡುಲ್ಲ ಡೈರೆಕ್ಷನ್ വീഡിയോ ലെന്ത് ಹೆಚ್ಚಾൻ പോയിട്ട് ಓಚಿ ಬಲ್ಲ ರೋಮಿ ಅವು ಕಟ್ಟ ಕಮ್ ಬೊಕ್ಕ ಎಂಕಲ್ನ ತಿರಗ ನೆರಕ ಸ್ಪೆಷಲ್ ಗೆಸ್ಟ್ ರೋಮಿಲ ಉಳ್ಳೆ ಆಯನಿತ ಆಯನ ಶಾಪ್ ಗುಡ್ಡೇರುಂಡು ಅವಳು ಪೆಟ್ ಶಾಪ್ ಉಂಡು ಅವಳು ಗಂಟೆಗೆ ಚಾರ್ಜಸ್ ಕೊರ್ದು ಎಂಕಲು ಬುಡ್ಪಿನಿ 2 ಗಂಟೆ ಎಂಕಲು ಒನಸ್ ಮಂತ್ ಬಂದಾಗ ಅವು ಐತ ಫ್ರೆಂಡ್ಸ್ ಪೂರ ತಿಕ್ಕುಂಡು ಐಕ್ ಅಡೆ ಬೋಬಿನ ಬಾರಿ ಖುಷಿ ಆಪುಂಡು ಇತ್ತೆ ಬುಡ್ಪ ಪೋದು ಚಸ್ಮಾ ದೆಪ್ಪಲಿ ಚಸ್ಮಾ ದಾದಾಜಿ ರೋಮಿನೆಲ್ಲ ಮಾಡ್ಬಿಟ್ಟು ಇಟ್ಟು ರಂಜ ಹಾಯ್ ಪನ್ನೆ ರೋಮಿ ಹಾಯ್ ಪನ್ನೆ ಹಾಯ್ ಬಾಯ್ ಅಲ್ಲ ರೆಡಿ ಆಯ್ತು ರೋಮಿ ನಿನ್ನ ಬರ್ತನ ಫ್ರೆಂಡ್ ನ ಇಲ್ಲ ಕಮ್ ರೋಮಿ ಬಿಡುದಪ್ಪ ಪರವಾಗಿ 2 hours man 2 hours take care bale take care 2 hours 2 hours panachi take care bale time deeper ಈ ಅಂಚಿಂಚಿದಲ್ಲ ಈ ಕಾಲಿ ಎದುರು ಫುಲ್ ಲೆಫ್ಟ್ ರೈಟ್ ಇಲ್ಲ ತೂಂದಿಲ್ಲ ರೈಟ್ ಹಿಡಿದಾದುಂಟು ಸೆಂಟರ್ ಅತ್ತೆ ಓಲು ಬಾಂಬೆ ಜಗ ಜಗ ಪಾರ್ಕಿಂಗ್ ಒಂದು ಎದ್ದ ಅಂತಿಗೆ ನಾನು ಬೇಕರಿ
ಒಂಜಿ ಸ್ನ್ಯಾಪ್ ಬರು ಸ್ನ್ಯಾಪ್ ಅಂತಾರೆ ಮುನ್ಫೋಟೆ ಬೇಕರಿ ಬೆಲೆ ಬೆಲೆ ಒಂಜಿ ಸ್ನ್ಯಾಪ್ ಬರು ಸ್ನ್ಯಾಪ್ ಅಂತಾರೆ ಅವು ಪಂಡ ಜಾ ಒಂಜಿ ಕೇರಳದ ಹೋಟೆಲ್ ದೇ ಪುಟ್ಟು ಒಂದು ಪುದರ್ ಆಯ್ತಾ ಮುಲ್ಪದ ಮನಸ್ಸು ಪೂರ ಎಡ್ಡೆ ಆಪುಂಡು ಬಾರಿ ಎಂಕುಲು ಫಸ್ಟ್ ಟೈಮ್ ಅವಳು ಮನಸ್ಸು ಬಂದಿತ್ತು ಒಂಜಿ 2 ವರ್ಷದ ದುಂಬು. ಸೊ ಈ ಸತಿ ಬನ್ನಾಗ ಫುಲ್ ರಶ್ ಇತ್ತು ಎಂಕುಲು 12:30ಗೆ ರೀಚ್ ಆದಿತ್ತ ಆಂಡಲ ಫುಲ್ ರಶ್ ಇತ್ತು ಬೊಕ್ಕ ಕೇನ್ನಾಗ ಪಂಡೇರಕುಲು ರಡ್ಡೇರ್ದು 3 ಗಂಟೆ ತಾಗುಂಡು ಪಂಡದು ಅಂಚೆ ಎಂಕುಲು ಬೊಕ್ಕ ಅಲ್ಪರ್ದು ಬುಡ್ಚಿ ಪಂದು ಬೇತೆ ಹೋಟೆಲ್ ಪಿದಣ್ಣಿ ಐತ ಕೈತಲೆ ಒಂಜಿ ದೇ ಫಿಶ್ ಬಂದು ಹೋಟೆಲ್ ಇತ್ತಂಡು ಅಲ್ಪದಲ್ಲ ಮನಸ್ಸು ಎಡ್ಡಂಡು ಬಂದು ರೆಕಮೆಂಡೇಶನ್ ಇತ್ತನೆ ಎಂಕ್ಲಿಗೆ ಅಂಚೆ ಎಂಕ್ಲು ಅಲ್ಪ ಬೋತುಯ ಅಲ್ಪ ಈತ ರಶ್ ಇಜ್ಜಾಂಡು ಈ ಹೋಟೆಲ್ದ ಅಲ್ಪದಾತ್ ಒಂಜಿ 5 ಮಿನಿಟ್ಸ್ ವೇಟಿಂಗ್ ಇತ್ತನೆ ಎಂಕ್ಲಿಗೆ. ಸೊ 5 ನಿಮಿಷ ಎಂಕ್ಲಿಗೆ ಜಾಗ ಮಂತು ಕೊರ್ಪೆ ಬಂದು ಎಂಕ್ಲು ಪುದರ್ ರಿಜಿಸ್ಟರ್ ಮಂತ ಬೊಕ್ಕ ಎಂಕ್ಲಿನ 5 ನಿಮಿಷದ ಬೊಕ್ಕ ಬ್ಲೂಲೈ ಬರ್ರೆ ಬಂಡೇರು ಮನಸ್ಸಿಗೆ. ಮೋಟರ್ ಸೆಟ್ ಬರ್ತಾರೆ ನರಕದಿಗೆ ನೀನು ಅಪ್ಪು ಸಿಯಾದ ಫ್ರೆಂಡ್ಸ್ ಇನ್ನಿತ್ತ ಎಂಕಲ್ನ ಮನಸ್ಸಾಂಡ್ ಬಾರಿ ಶೋಕಿತ್ತಂಡು ನನ್ನ ದುಬೈ ಇತ್ತಿನಕ್ಲು ಏರ್ಲ ಪೋಪಡ್ಡ ದೇಫೆಶಿ ಪೋಲೆ ಪಲ್ಲ ಮನಸ್ಸು ಬಂತಾರೆ ಅಂತ ಮನಸ್ಸು ಪೂರ ಬಾರಿ ಎಡ್ಡ. ಹಲೋ ಫ್ರೆಂಡ್ಸ್, ಇನ್ನು ಒಂಜಿ ಲಿಟಲ್ ಮಿಲೆಟ್ಸ್ದ ಪುಲಾವ್ ಮನ್ಪುನ ರೆಸಿಪಿ ಮನ್ಪುಯಾನೆ. ಒಂಜಿ 4 ತರಕಾರಿನ ಪಾರ್ದು ಕ್ಯಾರೆಟ್, ಟೊಮೆಟೊ, ಬೀನ್ಸ್ ಬೊಕ್ಕ ನೀರುಳ್ಳಿ ಪಾರ್ದು. ಒಂಜಿ ಕ್ಯಾರೆಟ್, ಒಂಜಿ ಟೊಮೆಟೊ, ಒಂಜಿ ನೀರುಳ್ಳಿ, ಒಂಜಿ 10-15 ಬೀನ್ಸ್ ಪೂರೆಲ್ಲ ಸೋಕುಡು ಕ್ಲೀನ್ ಮಂತದ್ದು ದೆತ್ತೊಂದೆ ಇತ್ತನ್ನು ಕಟ್ ಮನ್ಪೊಡು.
ಕ್ಯಾರೆಟ್, ಬೀನ್ಸ್, ಟೊಮೆಟೊ, ಆನಿಯನ್ 4 ಐಟಮ್ಲ ಕಟ್ಟಾಂಡು ಕಟ್ ಮಂತದ್ದು ರೆಡಿ ಮಂತದಿಯೇ ಮಿಲೆಟ್ಸ್ ಮನ್ಪುನ ಹಿಡ್ದುಂಬು ಅವೇನೊಂಜಿ 8 ಗಂಟೆ ನೆನದ್ದು ಏರುಂಡು ಒವೇ ಮಿಲೆಟ್ಸ್ ತೊಂಡಲ ನಮ್ಮ ಒಂಜಿ 8 ಗಂಟೆ ಬದುಲು ಪೋಡವೇನು ಕಾಂಡೆ ಪಾಂಡ ಬಯ್ಯನಾಗ ಸರಿ ಆಪುಂಡು 8 ಗಂಟೆ ಆಯ್ಬೇಕ ನಮ್ಮ ಮನ್ಪುನ ಹಿಡ್ದುಂಬು ಅವೇನಂತೆ ಅರಿತದಿ ಓಡು ಈ ತೆಂಕ್ಲು ಒಂಜಿ ತಟ್ಟೆ ಹಿಡ್ದು ಕೂಡ ಒಂಜಿ ತಟ್ಟೆಗೆ ಅರಿಪುವ ಪೂರ ಡ್ರೈ ಆವಡು ಮಿಲೆಟ್ಸ್ ಡ್ರೈ ಇಪ್ಪೋಡು ನಂಗೆ ಪುಲಾವ್ ಪಾಡ್ರೆ ಆದಾಗ ಬೊಕ್ಕ ಆಯ್ತಾ ನೀರಿನ ದಕ್ಕೆರಜ್ಜಿ ನೀರನ್ನು ಕೂಟೆರಂಡು ಬಿರೈಕ್ ಅವೇ ನೀರನ್ನು ಯೂಸ್ ಮನ್ಪೆರಂಡು ಅಂಡಲ ಅವರ ಪುಲಾವ್ ಪಾಡ್ನಾಗ ನಂಗೆ ಡ್ರೈ ಇಪ್ಪೋಡು ಪುಲಾವ್ ಒಂದು ಮಿಲೆಟ್ಸ್ ಇತ್ತೆಂಕುಲು ಕುಕ್ಕರ್ದಿಯ ಒಂಜಿ ಸ್ಪೂನು ನೆಯ್ಯಿ ಪಾಡೋಡು ಐಕ್ ಒಂಜಿ ಚಿನ್ನ 2 ಸ್ಪೂನು నెయ్యి ಬೆಚ್ಚನಾಗ కొంచెం జీరా పాడండు ಒಂಜಿ 1 ಟೀ ಸ್ಪೂನ್ జీరా పాడండు ಇತ್ತೆ ಫಸ್ಟಿಗೆ ನಮ್ಮ ಬೀನ್ಸ್ ಪಾಡ್ಗ ಬೀನ್ಸ್ ಅಂತ ಬೇಯರ ಕೊಡ್ತಾವಣ ಇದು ಸುರುಕು ಬೀನ್ಸ್ ಪಾಡ್ಬೇಕು ಬೀನ್ಸ್ ಬಾಳ ಒಂಚೂರು ಫ್ರೈ ಆಗಬೇಕು ಕ್ಯಾರೆಟ್ಲ ಪಾಡೋದಿಲ್ಲ ಕ್ಯಾರೆಟ್ ಪಾಡ್ದು ಕೂಡ ಒಟ್ಟಿಗೆ ಒಂಚೂರು ಫ್ರೈ ಮಾಡ್ತೇವೆ ಒಟ್ಟಿಗೆ ಇಂಕುಲು ನೀರುಳ್ಳಿ ಟೊಮೆಟೊ ಎಲ್ಲ ಆ್ಯಡ್ ಮಾಡ್ಕೋ ಮತ್ತು ಮಾತ್ರ ಒಟ್ಟಿಗೆ ಸೇರಿದು ಒಂದು 5 ನಿಮಿಷ ಫ್ರೈ ಮಾಡ್ತಾರೆ ಒಂದು ಸೋಪ್ ಮಾಡ್ತೇವೆ ಫುಲ್ ಸ್ಲೋ ದಿಗೊಂಡು ನಾನು ಫಾಸ್ಟಿಗೆ ಅಂತ ಕಲಿತು ನೋಡ್ಕೊಂಡು ಫುಲ್ ಸ್ಲೋ ದಿದ್ದು ಒಂದು 4 ನಿಮಿಷ 5 ನಿಮಿಷ ಫ್ರೈ ಮಾಡ್ತೇವೆ ಫ್ರೈ ಆನಾಗೆ ಒಂದು ರುಚಿಗೆ ಕೊಡ್ತೀನಿ ಅದು ಉಪ್ಪು ಪಾಡ್ದು ಕೂಡ ಫ್ರೈ ಮಾಡ್ಬೋದು
ಇತ್ತೆ ಟೊಮೆಟೊ ನೀರುಳ್ಳಿ ಫ್ರೈ ಅವನ್ ಬರ್ತೇನೆ ಹಿಂಗೆಲ್ಲ ಸಾಧಾರಣ ಮನೈತೆ ಮಿಲೆಟ್ಸ್ ಪಾಡೋದು ಮಿಲೆಟ್ಸ್ ಅರ್ಧ ಇದನ್ನ ಮಿಲೆಟ್ಸನ್ನು ಪಾಡ್ದು ಕೂಡ ಒಂಚೂರು 2 ನಿಮಿಷ ಸೋಪ್ ಮಾಡಿ ಕೂಡ ಐತೊಟ್ಟಿಗೆ ಫ್ರೈ ಮಾಡಬೇಕು. ಮಿಲೆಟ್ಸ್ ವೆಜಿಟೇಬಲ್ಸ್ ಒಟ್ಟಿಗೆ ಫ್ರೈ ಆಡು ಇತ್ತಾಯ್ತು ನಮ್ಮ ಅರ್ಥದ ದಿನ ಮಿಲೆಟ್ಸ್ ಸೋಕ್ ಮಂತಿದ್ದಿನ ನೀರನ್ನೇ ಪಾಡೋಡಾಯ್ತು. 1 ಲೋಟ ಮಿಲೆಟ್ಸ್ಗೆ 2 ಲೋಟ ನೀರು ಪಾಡ್ದು ಇತ್ತಂಕಲು ಬೇಯ್ಪವನು 1 ಲೋಟ ಎಕಡೆ ಪಾಡ್ದೇರು ಸೋಕ್ ಮನ್ಪೇರೆ 1 ಲೋಟ ಇತ್ತ 2 ಮಂತೇರು. ಸೊ ಟೋಟಲ್ 2 ಲೋಟ ನೀರು ಸೇಮ್ ಲೋಟ ಯೂಸ್ ಮಾಡ್ಬೋದು. ನಮ್ಮ 1 ಲೋಟ ಮಿಲೆಟ್ಸ್ ಪಾಡ್ದ ಅವೇ ಲೋಟ ಯೂಸ್ ಮಾಡ್ಬೋದು. ಇತ್ತೆ ನೀರು ಕೊದಿಯೊಂದುಂಡು ಕೊದ್ದಿನಾಗ ಇಂಕಲು 1 ಸ್ಪೂನು ಪುಲಾವ್ ಮಸಾಲ ಆ್ಯಡ್ ಮಾಡ್ಬೋಯ್ಕು. ಮತ್ತೆ ದಾಲ ಪಾಡೋಡೊಂದಿಜಿ ಅವು ಪಾಂಡೆ ಅವು ಕೊಂಚ ಸೋಕ್ ಮಿಕ್ಸ್ ಮಂತದ್ದು ಪುಲಾವ್ ಮಸಾಲ ಪಾಡ್ದು ಇತ್ತೆ ಕೊದ್ದಿಯೊಂದುಂಡು ನನ್ನ ಇಂಕಲು ಕುಕ್ಕರ್ದ ಬಾಯ್ದಿದ್ದು ಅವಿನೊಂಜಿ 5 ನಿಮಿಷ ಸ್ಲೋ ಫ್ಲೇಮ್ಡ್ ಬೇಯ್ಪವ ಇತ್ತೆ ಸ್ಲೋ ಫ್ಲೇಮ್ಡ್ ಬೇಯೊಂದುಂಡು. ಇತ್ತ ಇಂಕಲ ಪುಲಾವ್ ರೆಡಿ ಆತನೆ ಎಂಚ ಬೈದಂತ ತುಳಿ ಇಂಚ ಡ್ರೈ ಆದ ಬರ್ಕೊಂಡು ಒಂಜಿ ಮಿಕ್ಸ್ ಕೊರ್ದು ಬೆಚ್ಚ ಪುಲಾವ್ ರೆಡಿ ಐತೊಟ್ಟಿಗೆ ಒಂಜಿ ರೈತ ಮಂತಂಡ ಬಾರಿ ಶೋಕಾಪುನು ಮಧ್ಯಾಹ್ನಗಳ ಮಂತ ತಿನ್ನೋಳಿ ರಾತ್ರಿಗಳ ಮಂತ ತಿನ್ನೋಳಿ ನುಪ್ಪದ ಬದಲಿಗೆ ಒಂದೇನು ಮಂತಂದ ಆರೋಗ್ಯಕ್ಕೆ ಭಾರಿ ಎಡ್ಡೆ. ಮಿಲೆಟ್ಸ್ ಇಟ್ಟು ಫೈಬರ್ ಬೊಕ್ಕ ಪ್ರೋಟೀನ್ ಜಾಸ್ತಿ ತಿನ್ನಿರ್ದ ಹತ್ರ ವೆಜಿಟೇಬಲ್ ಮಿಕ್ಸ್ ಮಂತಿಂಡ ಆರೋಗ್ಯಕ್ಕೆ ಭಾರಿ ಎಡ್ಡೆ. ನಿಕುಲ ಮನ್ಪುಳಿ ಎಂಚೇನಿವರ ಮಂತದ ತೂಲೆ ಎಂಚ ಆತನಂದು ಬೊಕ್ಕ ಇಂಕ್ಲೆ ಕಮೆಂಟ್ಸ್ ಮನ್ಪ್ಲೆ ಎಡ್ಡಾತಂಡ ಒಂಜಿ ಲೈಕ್ ಕೊರ್ಲಿ. ಫ್ರೆಂಡ್ಸ್ ಇನ್ನಿತ ಮಿಲೆಟ್ಸ್ದ ವಿಡಿಯೋ ನಿಕ್ಲೆಗೆ ಇಷ್ಟ ಆದಪ್ಪು ಅಂತ ಪಂಡದೆನ್ನಿವೆ ನಿಕುಲ್ಲ ಟ್ರೈ ಮನ್ಪ್ಲೆ ಇಂಚೆನೆ ಮಿಲೆಟ್ಸ್ಗೆ ಒಂಜಿ 4 ಬಗೆ ತರಕಾರಿನ ಪಾಡ್ದು ಒಂಜಿ ಪುಲಾವ್ ಮನ್ಪುಲಕ ಅವು ರೈಸ್ದ ಬದಲಿಗೆ ರಾತ್ರಿಗ ಪಗೆಲ್ಗ ತಿಂಡ ನಂಗೆ ಆರೋಗ್ಯಗೂ ಭಾರಿ ಎಡ್ಡೆ ಪ್ರೋಟೀನ್ ಬೊಕ್ಕ ಫೈಬರ್ ಜಾಸ್ತಿ ಉಂಡು ಅಂಚಾದು. ಸೊ ನನೊಂಜಿ ಮಿಲೆಟ್ಸ್ದ ಹೊಸ ರೆಸಿಪಿದೊಟ್ಟಿಗೆ ನನವರು ತಿಕ್ಕಗ ಏರ್ ಮಾತ ಚಾನೆಲ್ ಸಬ್ಸ್ಕ್ರೈಬ್ ಮಲ್ತಿದ್ದಾರ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ.